ಕೋಟಿ ದಿನ ಟೇಸ್ಟ್ ಸ್ಪೆಷಲ್ ವ್ಯೂವರ್ಸ್ ಅದೇ ಸ್ಪೆಷಲ್ಗೆ ಮಾತ್ರ ಪಾಪ ಬಂಜಿಗೆ ಹೆಜ್ಜಿ ಪಲ್ಲಿಲ್ಲಡೆ ಬತ್ತಿ ಒಕ್ಕ ಏರಾಕೊಂಡ ಬೆಲ ಕಾಣ್ತೊಂದು ತಿನ್ನೊಂದಿಲ್ಲ ಯಾವ ದಾಲ ಹೆಜ್ಜಿ ಬಚ್ಚಿದು ಇಡೆ ಬತ್ತಿ ಒಕ್ಕ ಅಣ್ಣ ಮೂಲದಲ್ಲ ಪೀದೆಪ್ಪೆರಿಜ್ಜೆ ಅವಳು ಬೀಜಕ್ಕೆ ಬಚ್ಚಿ ಹೋಗಿ ಅದಾ ದಾಲ ಕೊಡ್ತಿದ್ದೀರ ಮಗಿರೇಗ್ಲ ಅವನಸ್ ಬಾಲೆ ಬಬ್ಬರಿ ಓಯ್ ದಿಯಾ ದಿಯಾ ನೊಪ್ಪು ಕೊಡ್ತಿದ್ದೀರ ರೇಗ ಹಾಂ ಬೆಲಕಾಯಿ ಬಾರಿ ಪೋಯ್ಸಲು ಒಂಜಿ ಬೆಲಕಾಯಿ ತಿಂತು ಜಾನ ಇಂಕ ಡೌಟ್ ಅತ ಚುನ್ನ ಅದು ಪಪ್ಪ ಒಂಜಿ ಇಲ್ಲಾರ ಆಮೇತ ಅಂಗಡ್ದ ಆಂಟಿ ಕೊಡ್ತೀರಂತುಂಡು ಕಂದಿತ್ತೇರ ಅಂದತ ಅವೇ ತುಂಡು ಅಡ್ಡ್ಯಾಗ ಬುರದಾಲ ಈ ಸಲ ಒಂಜಿ ರಡ್ಡು ಬೆಲಕಾಯಿ ತೆಗದನು ಸುನ್ನೆ ಅಪ್ಪುಂಡು ನೆಲ ಆಯ್ ತಿನ್ಪೆ ಬೊಕ ನನ್ನ ನಿಕ್ಕ ಲೋಡ್ ಬೊಲ್ಲ ಬಲ್ಲ ಲೋಡ್ ತಿಂಡ ಬಿಡೋಡ್ಚಿ ಮೇರ್ತುಲೆ ಮೇರ್ನ ಬಿಸಾಕಿದಿಲ್ಲಗೆ ಅಂದೆ ಮಳೆ ಕೂಡ ತೋರಿಸ್ಪೋನು ಓ ಬಚ್ಚುಂಡ ಕುಜಲು ಬೆಲಕಾಯಿ ಗೊತ್ತಾ ಅಬ್ಬುಜಿ ಸ್ವಲ್ಪ ಮಾತಾಡಿದ್ರು ಬ್ಲಾಗ್ ಶುರು ಮಾಡ್ತಾರೆ ನನ್ನ ಪೇಜ್ ಪಿದಾಯಿ ಬರ್ತೇವೆ ನೆನಪಾಣಿ ನೀ ಪೂರ ಅಲ್ಲ ಕಡೆ ಚೆಂಡ್ ಐನ್ನ ಚೆಂಡ್ ಅಂತ ಪಿದಾಡಿಯ ಅಪ್ಪೆಲ್ಲ ಮಗೆಲ್ಲ ಪಿದಾಡಿಯ ನಮ್ಮಲ್ಲ ಪೋಯ್ ಬಂಗಾರ ಅಲ್ಲ ಬಾಲದ ಚಪ್ಪಲ್ ಹೆಂಗುಲ್ಲ ಪಿದಾಡಿಯ ಏ ಕಾಂಡೆಂಚಿಲ್ಲ ದಾಲ ಬ್ಲಾಗ್ ಮಲ್ತಿ ಜೆತ್ತು ಪೊರೆಳ್ಳೆಕ್ಕು ಓ ಅಂದೆ ಜೆತ್ತು ಪೊರೆಳ್ಳು ಬಂಜಾರ ತಿನ್ಪುನತ್ತ ಕೂರಿ ಇಂದು ಒಂದು ಉದಾಸೀನ ಅಂತ ಜೆತ್ತು ಪೊರೆಳ್ಳಿ ದಾಲ ಮಂದಿಜಿ ಅಂಜತೆ ಪಿದಾಡ್ನಿ ಸಾಕು 2 ದಿನ ಅಂಡು ಪೋಂದೆ ಸಾಟರ್ಡೆ ಜೋರು ಬರ್ಸ ತಿಡಿಲ್ಲ 5 ಗಂಟೆ 5 ಗಂಟೆಗೆ ಶುರು ಆತಂಡು ఒక ಕೋಡದಾದ ಐನಿ ಕೋಡೆ ಬಂಜಿ ಕುಲ್ಲ ಅದು ಉದಾಸೀನ ಅಣ್ಣ ಕೋಡೆಲ್ಲ ಉದಾಸೀನ ನೆಂಚ ಪೋಯ್ಜಿ ನನ್ನ 2 ದಿನ ಪೋಯ್ಜಿ ನೆಂಚ ಓ ಚಪ್ಪಲ್ ಅಮ್ಮನ ಅಂದಿಟ್ಟುಂಡು ಏರೆಗೆ ಚಪ್ಪಲ್ ಯಾನೆ ಒಂದು ಕೊರೋನಾ ಏಪಲ್ಲ ನಮಕ್ ಒಂಜಿ ಕೊರೋನಾ ಸ್ಟಾರ್ಟ್ ಆಗಿ ಬೊಕ್ಕ ಲಾಕ್ಡೌನ್ ಫಸ್ಟ್ ಲಾಕ್ಡೌನ್ ಉಡ್ದು ಬೊಕ್ಕ ನಮ್ಮ ಗೌಜಿ ಮಂದಿಜ ತಾಗುಂಡೆ ಗೌಜಿ ಮಂದಿ ಜಿಂದ ಏತು ಬೆನ್ನೇರು ನಮ್ಮ ಕ್ಯಾಟ್ರಿಂಗ್ಗೆ ಕನಪ ಒಂದಿತ್ತು ಇತ್ತೆ ಪೂರ ವೇಸ್ಟ್ ಅವೇನು ಬಲೆ ಪಿರ ಬಲೆ ಚಾಚಿ ಬರ್ಕೊಂಡು ಇಡಲಿ ಬಲೆ ಒಬ್ಬ ಅಕ್ಕ ಅಂಕಲ್ಲ ಇಲ್ಲಿ ಅಕ್ಕ ಅಂಚ ಬ್ರತ ಮತ್ತು ಮಂತ್ದು ವೇಸ್ಟ್ ಮಂತ್ ಆಶ್ರಮ ಕಾಣ್ಲ ಕೊರಂಡ ಒಂದು ಆಪು ದಾದ ಬಂದು ಕೆಲವರು ಬಚ್ಚಿಲ್ಲ పూలుండు చెండ తల ఉడుపు చేయాలి ఉడుపు అలే ఒక చెండు తుల్లలే దుంకుంతుల్లలే అదా బయట కొట్టు కడే చెండులు ఎన్ని లేట్లా చూడొచ్చు బయట
ಹಾಕ್ಲಿಕ್ಕೆ ಅವಳು ಪಕ್ಕಕ್ಕೆ ಕೊನೋದು ಕರಡು ಓಕೆ ಈ ರನ್ ಗೊತ್ತಾನೆ ಬಂದ ರಿಲೇಟಿವ್ ಇಲ್ಲುಂಡ ಮೂಲೆ ನಮ್ಮನೇಲಿ ಮೂಲೆ ಮುಂಜೆ ಅಲ್ಲ ಯಾರು ಕೊಡ್ಲದ ನಾನೇ ಜಾತ್ರೆ ಬಂತ ಬೈತಾರೆ ಬಾಯ್ ಬಾಯ್ ಜಾತ್ರೆ ಬಂತ ಬರ್ರೆ ಇದು ಬರ್ರೆ ಅಂತ
అదే ಎಂತಾಣ ಅನುಭವ ಸೂಪರ್ ಆಟ ನಂದು ಚಿಕ್ಕಿ ಕಾರ್ದಿಲ್ಲ ಚಿಕ್ಕಿ ಕಾರ್ದಿಲ್ಲ ಸಾಲಿಯನ್ ಬೋಟಿದೆ ನಂದುಲ್ಲೆ ಟೇಸ್ಟ್ದಲ್ಲೇ ಬೋಟಿದ ಸಾಲಿಯನ್ ಬೋಟಿ ಮೇರ್ ದುಮ್ಮು ದರ್ಸ ಮೂರೊಂದು ಇತ್ತಿರತ್ತೆ ಯೂಟ್ಯೂಬರ್ ಮೇರ್ ದುಮ್ಮು ಮೂರೊಂದು ಇತ್ತಿರತ್ತೆ ಎಂತ ಅದು ಶೇಖ ಕೊರ್ಪುನ ಅದೇ ಬೋಟಿ ತಿನ್ಲೆ ಒಂಜಿ ಅಲ್ಲೇ ಒಂಜಿ ಬೋಟಿ ತಿನ್ಲೆ ಸಾಲಿಯನ್ ಸಾಲಿಯನ್ ಬೋಟಿ ನಾನು ಸೀದಾ ಬಲ್ತೀನಿ ಒಂಚೂರು ಶೇಖ ಕೊರ್ಪೈನಿ ಬಲ್ತೀನಾ ಏನ ಸ್ವೀಟ್ ಕಾರ್ನ್ ಚಾರ ಮಾಡಿದ್ಯಾ ನಿನ್ನ ಪೊಟೊಟೊ ಉಂಡು ಖಾಲಿ ಅಲ್ಲ ಸ್ಪೈಸಿ ಕಾರ್ನ್ ಒಂದು ಸ್ಪೈಸಿ ಕಾರ್ನ್ ಅಲ್ಲ ಸ್ವೀಟ್ ಕಾರ್ನ್ ಏನ ಗೋಬಿ ತಿಂತದೆ ನಾಲ್ಕು ಕೊತ್ತು ಗೊತ್ತು ಬೆಚ್ಚಡ ಆಪುಜಿ ತಿಂದ್ರ ಓಲ ಇದೇ ಒಂದು ಸ್ವೀಟ್ ಕಾರ್ನ್ ಟೇಸ್ಟ್ ಮಾಡ್ಲಿಕ್ಕೆ ಸೋಡಾ ಸರ್ಬತ್ಲ ಫುಲ್ ಇಜ್ಜಿ ಬರತ್ತಾ ಬಾಂಬೆಲೆ ನವೀವರೆಗೆ ಇನ್ನು ಮಸ್ತ್ ಜನ ತಿಕ್ಕಿರ ಅಂಡ್ ಎರಡಲ್ಲ ಪಾತ್ರ ಆಯ್ತು ಮಕ್ಕಳೊಂಜಿ ಪಾತ್ರ ಅಂಡ್ ಅದೇ ಅಂಡ್ ಸ್ಪೆಷಲ್ ವ್ಯೂವರ್ಸ್ ಅದೇ ಸ್ಪೆಷಲ್ಗೆ ಮಾತ್ರ ಬರ್ಪನ ಚಾನ್ಸ್ ಅದಕ್ಕೊಂಡು ಇದನ್ನ ಇನ್ನು ಕೌಂಟ್ ಲೆಸ್ ತಿಕ್ಕಿರು ಎರಡಲ್ಲ ಪಾತ್ರ ಬರ್ಸ ತಿಕ್ಕಿಸಿ ಬಾಂಬೆದಾರಿಗೆ ಮೇರು ಊರ್ದಾರೆ ಅದೇ ಊರ್ದಾರೆ ಅಂದ ಏನಿ ಓಯ್ನಿ ಬಂದು ಮಲ್ಪೆರ ಹಾಕ್ತಿಂದ ಫುಲ್ಲು ಆ ಬರೀ ಕೊನೋದಿತ್ತೇರು ಇನ್ನು ಮಸ್ತ್ ಜನ ವ್ಯೂವರ್ಸ್ ಸಿಕ್ಕೇರು ಕೆಲವರು ಚೂರು ಸ್ಮೈಲು ಕೆಲವರು ರಶ್ಮಿಕ್ಕ ಅಂತ ಪಾತಿರ ಅಂದತ್ತೆ ನಂಡ ರಶಿಪ್ಪು ನನ್ನ ಮಲ್ಪಲ್ ಕುಂತದ್ದು ಪಾತೇರ ಹಾಕ್ನ ವೀಡಿಯೋ ಅಲ್ಪರ ಹಾಕ್ನ ಪಾತಿರಿಯ ವಿಶ್ಮಂತೆ ಅಂಚ ಒಂಜನ ಲಕ್ಕಿ ವಿವರ್ಗು ಪಾತೆರ್ರ ಅಂಡು ಸ್ವಲ್ಪ ಪಾರ್ಕಿಂಗ್ ದಟ್ಟು ಬತ್ತಿನೆಟ್ಟು ಹಾಕ್ಲೇನೊಂಜಿ ತೋಜಾಯರ ಅಂಡು ಪಾತೆರಲ್ಲ ಅಂಡು ವೀಡಿಯೋ ಮಲ್ಪೆರಲ್ಲ ಅಂಡು ಅಂಚ ಬಾಬಾ ಬಲೆ ಅಮ್ಮೋ ದೇವರೇ ಮುಂದುಂಡ ತಿಂದೆ ನೆಂಗ್ಲೆ ತಟ್ಟದು ಬಚ್ಚಿ ನೀನು ಒಂದು ಚೂರು ನಡ ಪುಜಿಂದು ಬಾರಿ ಜೋರು ಆಗ್ತುಂಡು ಬಬಲಿ ಹಬ್ಬ ಬೊಕೆಂಜ ನೆನಪು ಮಾಡ್ತೀನಿ ಬೊಕೆಂಜ ನೆನಪು ಮಾಡ್ತೀನಿ ಹಾಂ ನಾವು ಬಂದೇವ ಬಾಲ್ಯದ ನಾಲ್ ಚಪ್ಪಲ್ ಪೋಂಡು ಇನಿ ಒಂಜಿ ಪೋಂಡು ಮುರಣೊಂಜಿ ಪೋಂಡು ಐತ ಮುರಣೊಂಜಿ ಪೋಂಡು ಇನಿ ಅಲ್ಲಿ ಪಾರ್ದತ್ತು ನಿನ್ನರ್ದು ಗಾಡಿ ಹಿಡ್ದು ಏನಪ್ಪ ನಾಲೊಂಜಿ ಅಂದೇ ಎಂದೇ ಸ್ವೀಟ್ ಕಾರ್ನ್ ದಕ್ಕಿ ಸೂಲದೆ ಏಪಲ್ ಒಡ್ಸಲ್ಲ ನೂದು ನುತ್ತ ಇವ ಕ್ಯಾಟ್ರಿಂಗ್ ಒನಸ್ತರ್ಪ ಉಂಡು ಎಂಕ್ಲೆಗ್ ಆತು ದಕ್ಕಂಬೆ ಆತು ಗೌಜಿ ಮನ್ಪ ಲವಂಡ ಮಾತ್ರ ಲೆಪ್ಪುನ ಅದು ಬೋಡ್ ತಿನ್ನಕ್ಲೇನು ಮಾತ್ರ ಲೆಪ್ಪು ಈ ಸಲ ನುತ್ತ ಇವತ್ತು 300 ಜನಲ್ಲೇ ಇದ್ದೋಳಿ 300 ಗೌಜಿಲ ಮನ್ಪುನ ಆತು ದೇವರೊಂದು ಕೊರ್ತೇರು ಆಂಡಲ್ಲ ಬೇಡ ನಾವು ಪಂಡ ದಾತಾಲ್ಕುನ್ ತೂಕ ಈ ವ್ಲಾಗನ್ನು ಮುಗಿ ಪುನಃ ಕಂಟಿನ್ಯೂ ಪುನಃ ಎಲ್ಲಿಗೆ ಬಂದು ಎಲ್ಲ ತೇರು ಎಲ್ಲಿಗೆ ಲಾಸ್ಟ್ ಎಲ್ಲಿಗೆ ನಮ್ಮ ಒಂಜಿ ತಿಂಗಳದ ಪುರಲ್ದ ಜಾತ್ರೆ ಮುಗಿಯುಂಡು ಎಲ್ಲಂಜಿ ಆರಡ ಎಲ್ಲ ತೇರು ಎಲ್ಲ ಬೇಗ ಹೋಗುನು ತೇರು ಬೇಗ ಹತ್ತು ಮಾರಯ್ಯ
ನಿಕ್ ಪೂರಲ ಬೋಡತ್ತ ಮಾರ ಈ ಸಲ ಮಾತ್ರ ಒಂಜಿ ದಾಲ ಕಂದು ಜಿಜನಂಜಿ ಸಂತೆ ದೇತು ಕನಪ ಬೊಕ ಪಂಡ ಸಂತೆಗೆ ಜಾಸ್ತಿ ಅಂಗಡಿ ಸುತ್ತುದು ಜಿಂದೇಕೆ ಸುತ್ತೀನಿ ಗೋಬಿದ ಅಂಗಡಿಗ್ಲ ಬಟಾಟದ ಅಂಗಡಿಗ್ಲ ಸ್ವೀಟ್ ಕಾರ್ನ್ಗ್ಲ ತೊಟ್ಟಿಲಿಲ್ಲ ಟೊರಟೊರಲ್ಲ ಬ್ರೇಕ್ ಡ್ಯಾನ್ಸ್ ಎಲ್ಲ ಅವೇ ಯಾನಿಜ್ಜಪ್ಪ ಉರಿಯ ಕುಲ್ಲಿ ಇತ್ತೆ ಎಕಡೆ ಯಾವ್ಜ ಬೋಟಿ ಬಿದ್ದಿನ ಎಕಡೆ ಅಲ್ಲೋಲಗಲ್ಲ ಚಿಕ್ಕಿ ಕಾಡ್ದಿಲ್ಲ ಚಿಕ್ಕಿ ಅಡ್ಡ ಕಾಡ್ದಿಲ್ಲ ಇತ್ತದಿಲ್ಲ ಲಕ್ಕುಂಬೆ ಬಂದ್ರೆ ಅಲ್ಲಿ ಕೋಡೆದ ವಿಡಿಯೋ ಇತ್ತಿನ ಕ್ವಶನ್ ಆನ್ಸರ್ ದಾದೆ ಪರಂದು ಪನ್ನಕಲ್ ಆನ್ಸರ್ ರೈಟ್ ಓಕೆ ಇನ್ನಿತ ಕ್ವಶನ್ ಅಂಡಿ ಅಡ್ಡಮರಟ್ಟು ಬೊಡ್ಡೆ ಜೈ ಬಡ್ಡೆತ್ತಿ ಬೊಡ್ಡೆ ಉಲಾಯಿ ಉಂಡೆ ಕಲ ಗೋಣಿಡ್ ಕಂತ ವಸ್ಪೋಡ ಆವಪ್ಪಣ ಎಲ್ಲದ ವ್ಲಾಗ್ ತಿಕ್ಕಗ ಆತ್ನೇಟ ಟೇಕ್ ಕೇರ್ ಬಾಯ್